ಪುರ ಆರೋಗ್ಯ ಮಾತಾಡ್ತ ಆಟ. ನಿನ್ನವರು ಮೈಮಾಟ ಸುರಸಿರಿ ಐಸಿರಿ ಮನಟು ಮಲ್ಲಿದೆ ಮಲ್ಲದೆ ಮನದಿಂಜಿ ಕಡಲಾಡಿ ಮದಿಮಾರಿ ದಿನಬುಲ್ ನಿನ್ನ ಮುಗುರು ತಿಳಿಗೆ ವಾಯಿಸಿರ ಪುಣ್ಣವೆದ ಚಂದ್ರನ ಕಾಂತಿ ನೀರೂಪದ. ಆ ನಿನ್ನ ಮುಗುರು ತಿಳಿಗೆ ವಾಯಿಸಿರ ಪುಣ್ಣವೆದ ಚಂದ್ರನ ಕಾಂತಿ ನೀರೂಪದ. ವೈಯಾರಿ ತಂದಿ ನಿನ್ನ ಈ ಸೀರೆಯ, ವೈಯಾರಿ ತಂದಿ ನಿನ್ನ ಈ ಸೀರೆಯ ನಿಕ್ಕಾದ ಯಾರು ಕಾಪುವೆ ಬರುವನ ಮನಸ್ಸಿನಲ್ಲಿ ನಲಿಪಿ ನಲಿವೆ ನೀ ಎನ್ನ ಕನಕಾಪುಯ. ಮನಸ್ಸಿನಲ್ಲಿ ನಲಿಪಿ ನಲಿವೆ ನೀ ಎನ್ನ ಕನಕಾಪುಯ, ನೀ ಎನ್ನ ಕನಕಾಪುಯ, ಈ ಎನ್ನ ಕನಕಾಪುಯ. ನಮಸ್ಕಾರ. ನಮಸ್ಕಾರ, ಏನಂದು? ಯಾನತ್ತ ಸೇಲೆನಾಗಮ್ಮ. ಬೇಲೆನಾಡಮ್ಮ. ಅಕ್ಕೆ ಸೇಲೆ. ಸೇಲೆನಾಗಮ್ಮ ತೂಟಾನೆ. ಇರೇಗ ಪರಿಚಯ. ಇದಾನೆ ಅರಮನೆ ದಿಂಚಿ ಬರ್ತೀನಿ. ಯಾನು ಪೂತ ತೋಟಕ್ಕೆ ಪೂ ಕೊಯ್ಯರ ಬೈಸಿ. ಅಂದ. ಈರುದಾನೆ ಪೂತ ತೋಟದ? ಪುತ್ತದೋಟ ಅಂಡೆ ಬಿಚ್ಚಯ್ಯ. ಮಂಡೆ ಬೇಕು. ಅರಮನೆ ತಂದು ಕತೆಗೆ ದಾದವು? ಮಾಮಣ್ಣಲೆತ್ತಿ. ಹಾ. ಮಾಮಣ್ಣಲೆತ್ತು ಬಂಡೇರೆ. ದಾದಿ? ಮದ್ಮೆ ಆಪೆ ಅಂತ ಪಂಡ ಮದ್ಮೆ ಆಪು ಜನ. ಹಾ. ಐಕ್ಯಾನ್ ಬಂಡೆ ದಾಯ ಮಾಮಣ್ಣ ಅಮಸರ ಈತ ಬಂಡೆ. ಹಾ. ಆ ತನಗ ಐಸಿರಿ ಬತ್ತಲ್ಲ. ಹಾ. ಐಸಿರಿನ ಒಂಜೇ ಚೋರೆ. ದಾದಗೆ? ಬಾವ ಈರ್ ಮದ್ಮೇಲೆ ಏನಾಗ ಓ. ಈರತ್ತಂದೆ ಅನ್ ಬೇತೆ ಮದ್ಮೇನೆ ಆಪುಜಿ. ಓ, ಇತ್ತೆ ಐಸಿರಿ ಅಕ್ಕ ನಾನು ಈರ. ಬುಕ್ಕ ಯಾನಂತ ಯಾನಂದ ಇತ್ತಿನ ಯಾನ ಒತ್ತುಂಡು ಜತ. ಹೌದಾನೆ? ಯಾನ ಒತ್ತುಂಜಿ. ಆತ ಆತ ಪೊರ್ಲುದ ಪೊಣ್ಣು. ಅಂದ ಪೊರ್ಲದ ಅಂದ ಎಂಕ್ ಇಷ್ಟ ಆಡತ. ಹೌದಾನೆ, ಇಷ್ಟ? ಕೊಡ್ತಿಂದ ಆಡ ಎಂಕ್. ಹಾ. ದಾಯ್ ಇಂಕಿನ ಬುಲ್ತೊಂದುಲ್ಲಲ್ಲ ಅವು. ಅಂದೆ. ಮೇರ್ಲ ಪನ್ಪುನು ಅಲ್ಲ ಪನ್ಪ ಮಾಮಣ್ಣೆಲ್ಲ ಪನ್ಪುನು ಅಲ್ಲ ಪನ್ಪು. ಇತ್ತಾರು ಬುಲ್ತದ್ದುಲ್ಲೇನ? ಮಂಡೆ ಪುಲ್ಪುನಡೆ ಇದಾದೆ ಕಣ್ಣೀರು వచ్చ. ಅಂದ ಆರು ಪಾಪ ಒತ್ತಿ ಅಂತ. నీకు కథ ಗೊತ್ತುಂಡ? ಎಂಚಿನ? ಯಾನ್ ಮದ್ಮೆ ಅವಡಿಗೆ. ಹಾ. ಯಾನ ಆಪುಜಿ ಬಂಡ ಐವತ್ತಾಲೆಗೆ ಬಾರಿ ಬೇಜಾರಾತು. ಅಂದೆ. ಐಸಿರಿ. ಅತ್ತೆ ಈರು ಮದಿಮೆ ಆವೊಲಿ ಅತ್ತೆ ಇರಿಗೆ ದಾನೆ? ಆವಳಿಂದ ಪಂಡ ಬಲೆ ದಾದ ಗೊತ್ತುಂಡ ನಂಕೊಂಜಿ ನಮ್ಮ ಶ್ರೀಮಂತರು ಶ್ರೀಮಂತರನ್ನು ಮದ್ಮೆ ಅದು ದಾದ ರುಚಿ ಇಂಡಿಯ ಅವಳ ಮಲ್ಲ ಇಲ್ಲಿ ಕೊಂದುಲ ಮಲ್ಲ ಇಲ್ಲಿ. ಹಾ. ಅವಳ ದುಡ್ಡುಂಡು ಮೂಲ ದುಡ್ಡುಂಡು. ಅಂದು. ದಾದ ಉಂಡು ಐಟದಲ್ಲಜ್ಜಿ. ಹಾ. ಶ್ರೀಮಂತರು ಪಾಪದಾಕ್ಲೆ ನಾವು. ಬಂದು. ಶ್ರೀಮಂತರು ಪಾಪದ ಪೊಣ್ಣು ಬಡವೇರಿನ ಪೊಣ್ಣು ಜೋಗ್ಲೇನು ಮದ್ಮ್ಯಾಂಡ. ಹಾ. ಮೊಕ್ಕುಲೊಂಜಿ ಆಶಾ ಗುರುಪುರ ಉಂಡತ ಅವು. ಅವೇರ ಆಶಾ ಗೋಪುರ. ಆಶಾ ಗೋಪುರ. ಹಾ, ಗೋಪುರ. ಹಾ, ಅವು ಹೆಣ್ಣಿನ ಲೆಕ್ಕ ಆಪು. ಅಂಚಿಡ್ದು ಅಪ್ಪ ಅಮ್ಮಗಲ ಖುಷಿ ಆಪು. ಎಂಕುಲು ಬಡವೇರ ಅಂಡಲ ಮಲ್ಲೆಜ್ಜಿ. ಎಂಕುಲ ಮಗಲ್ ಒಂಜಿ ಎಡ್ಡೆ ಇಲ್ಲಗ ಬೊಗ್ಗೆಲತ್ತ ಅಂತ. ಅವ್ ಒಂದಿ. ಖುಷಿ ಆಪುಜ ಅವು ಬೋಡಿಯ ಜೀವನ. ಒಂದು. ಯಾನಿತ್ತೆ ಲೆಕ್ಕ ಬರ್ದಿನಂಚೆ. ದಾನೆ? ಯಾ ಎಂಕ್ ಬೋಡೈನಾತು ಉಂಡು ನಿಕ್ಕು ಗೊತ್ತುಂಡು. ಒಂದೇ. ಬರ್ಪಿವಾರು ರಡ್ಡರ ಕೊಟ್ಟಿದ ಗಾಡಿ ಬರ್ಪುಡು. ಓ ದೇವರ, ರಡ್ಡರ ಕೊಟ್ಟಿನ? ಹಾ, ರಡ್ಡರ ಕೊಟ್ಟಿದ ಗಾಡಿ ಬರ್ಪುಡು. ಅವು ಎಂಕ್ ಬೋಡೈನಾತು ಉಂಡು. ಇಂಚಿದ್ದು ಒಂತೆ ಸಮಯ ಮಾಮನ್ನೆ ಬಂಡೇರಿ. ಬೊಕ್ಕ ಒಂದು ನಿಕ್ಕೆ ಬಂತೇರಿ. ಯಾನ ಎಂತು ಅರಸು ಆಪುನೆ. ಯಾನ ಐಸಿರಿನ ಮದ್ಮೆ ದಾದಾರುಂಡು. ಅಲ್ಲೊಂಜಿ ಎಂತ ಅಲ್ಲೊಂಜಿ ಅರಸು ಮಗಲ. ಅವೊಂದು. ಇಂದ ಈ ಈ ನೆಲ ಹಚ್ಚೊಂದುಲ್ಲ ಇತ್ತೆ. ಅಂದಿ ಯಾನೆ. ಅಡಿತೊಂದುಲ್ಲ. ಹಾ, ಅಂದೆ. ನಿಕ್ಕೆ ಎತ್ತುರು ಸಂದಿತ್ತೆ. ಎಂಗಿತ್ತ ಪತ್ನಾಜಿ? ಬೊಕ್ಕ ಪಂಡಿಕೇರ್ ಮಾರೆ ಪದ್ನಾಜಿ ಜನಗ ಪಂಡಿ. ಎಂಚಿನ ಇದು ಪತ್ನಾಜಿ? ವರ್ಷ ಕಂಚ ತುಲ ನಿಕ್ಕಿ ತಂದು ಮದ್ಮೆ ಅವಡು ಆಸೆ ಇಂಚೆನೆ ಪೋಣ. ಇಜ್ಜೆ, ಮದಿಮೆ ಆವೊಡುಂದು ಆಸೆ. ಮಲ್ಲ ಇಲ್ಲದ ಮರ್ಮಲ ಅದು ಪೋಡುಂದು ಆಸೆ. ಆಸೆ ಉಂಡಾ? ಆಸೆ ಉಂಟು. ಹಾ, ಐಕೆ. ಆಂಡ ನಮನ ಪೂರ ಏರ್ ಮದಿಮೆ ಆಪೆ? ಆ, ಅವು ಬೊಕ್ಕಡೆ ನಿಕಲ್ ಎಣ್ಣಿನು ನಿಕಲ ಅರ್ಥ ಮಲ್ತೊಂಜೆ ರಾತಿ. ಎಂಕ್ ಮಲ್ಲಕಲ್ಲ ಪೊಣ್ಣು ಮಡಿಚಿ. ಎಂಕ್ ಒಲ್ಲಾಂಡ ಪಾಪದ ಪೊಣ್ಣು ಇತ್ತಂಡ, ಬಡವೇರ್ನ ಪೊಣ್ಣು ಇತ್ತಂಡ ಮದ್ಮೆ ಆವಡುಂದು ಆಸೆ. ಇತೇರಿಗೆ ಪಾಪದ. ದಿ ಎಂಕ್ಲೆನ ಬರಿತಿಲ್ಲದ ಗಿರಿಜ ಉಲ್ಲಲ್ಲ, ಹಾಲ್ ಬಜಿ ಪಾಪದ. ಅಜಿ ಪಾಪ ಅಲ್ಲ, ವರ್ಷ 58 ಆಯ್ತು. ನನ್ನ ಓಡೆ ಪಾಪ, ನನ್ನ ಪಾಪ. ಪಾಪದಲ್ಲ ಅವಳು. ನನ್ನ ತೋಡು ಪಾಪ ಮೂಜಿ ಕೋಲಿ ಮೂಜಿ ಕೂಲಿ ಹೋದಾತು. ಅಂದ್ ಕಮಲ ಉಲ್ಲಲ್ಲ ಆಲ. ಬಜ್ಜಿ ಕೂಲಿ ಜೊತೆ ಬಜ್ಜಿ ರೋಲ್ ತಿನ್ಬಿಡು, ಬಜ್ಜಿ ಇಡಿಯೇ ಬಿದೆ. ಅಕ್ಕಿ ಹೊಡ್ಚ. ಸುನಿತ ಸುನಿತಂದಿರಲ್ಲ ಅಂಚ ಯಾಂತುಲ ಪೊಂಡುಲು ಉಲ್ಲ ಮಾರೇದಿ ಅಂಚ. ಎಂಕ್ ಮದ್ಮೆ ಅರೆ ಎಂಕ್ ಇಷ್ಟ ಆಪುಂಡು ಎಂಕುಡು ಹೆಂಗ್ ಈ ಅರಮನೆಟ್ ಏತ್ ವರ್ಷ ಆಂಡ್ ಈ ಬಂಗಾರ ಅಂದ. ಈ ಒಂಚೂರು ದುಡ್ಡು ಅಂಚಿ ತೂತಾನೆ ಚಿಕ್ಕ ದುಡ್ಡು ಬಂತ ಇರಲ್ಲ ಕೊಡ್ತೇರ. ಕೊರ್ಪೇರು ಒಂತು. ಒಂದಂತೆ ಲಕ್ಷ ಆಡ್ಲೆ ತಿಪ್ಪುನ ಎನ್ನ ಗಾಡಿతుಲ್ಲ ರಡ್ಡರ ಹೊಟ್ಟಿದೆ ಇಲ್ಲ. ಐಟ್ ಕುಳ್ಳುನ ಯೋಗ್ಯತೆ ಉಂಡ ಏರೆಗಲ್ಲ? ಇಜ್ಜಪ್ಪ. ಈ ಕುಳ್ಳು. ಯಾನ್ ಈ ಕುಳ್ಳು. ಏನನ್ನ ಬಲ್ತು ಗಿಡ್ಪೇರಿ ಎನ್ನ ಗಾಡು. ಇಡಿಪೊಡ್ ನಿಂಚಿ ಪೋಯಿ ಬಂಡಾನು ಪೋಪುನವು, ಇಡಿಪೊಡ್ ಪೋಪುನವು. ಆಯ್ತಾತೆಗೆ. ಆ ಯಾನ್ ದಾದ ಪನ್ನಿ ಅರ್ಥಾನ? ಈ ನೆಲ వచ్చినತ್ತು ಎಲ್ಲೆಡ್ದಕ್ಕೆ ಎನ್ನ ಗಾಡಿ వచ్చి. ಗಾಡಿ? ಗಾಡಿ వచ్చಿ. ನೀರ್ನ ಗಾಡಿ. ಒಣಾರ ದುಂಬು ದೆಕ್ಕರಾಲ್ ಪೋಡು ಗಾಡಿನ ಬುಕ್ಕ ಕೊನೋಡು ಗೊತ್ತರ. ಅದು ಯಾನ್ ಈ ಅರಮನೆತ್ತ ಬೇಲೆ? ಅರಮನೆದ ಮೇಲೆ ಇಪ್ಪಡೆ. ಈ ನನ್ನ ಮದ್ಮೆ ಆಪನ ನಿಕ್ಕೊಂಜಿ ರಿಯಾಯಿತಿ ಉಂಟು ಗೊತ್ತಾಯ್ದಲ್ಲ. ಈ ನನ್ನ ಮದ್ಮೆ ಅಂದ ರಡ್ಡರ ಕೊಟ್ಟಿದ್ದ ಗಾಡಿಡು ಕುಳ್ಳುವ ಶ್ರೀಮಂತರಪ್ಪ, ಈ ಮಹಾರಾಣಿ ಅಪ್ಪ ಒಡನಾಥ ದುಡ್ಡು, ಕೆಕ್ಕಿಲ್ ನಿಲ್ಕೆ ಬಂಗಾರ, ಕೈ ನಿಲ್ಕೆ ಕಾಜಿ, ಆರ್ಡ್ ಗೆಜ್ಜೆ ಛೆ ಒಣಗ ಜಗ್ಗ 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 ಅಂಚ ಶಬ್ದ ಕೇಳುದು. ಈ ಅವಳು ಬಣ್ಣಗ ಮೂಲ್ ಗೊತ್ತಾವಳು ಆತು ಬಂಗಾರ ಕೆಬಿತ್ತ ಬೆಂಡುವಳೆ. ಬೆಂಡಲೆ. ಪೂರ ತೆತ್ತು ಕೊರ್ಪೆ. ನೀರು ತೆತ್ತು ಕೊರ್ಪರೆ. ತೆತ್ತು ಕೊರ್ಪೆ. ಅವ್ರು ಈ ಮಾತು ಮಾತ್ರ ಐಸಿರಿಗಿತ್ತಿ. ಅಂದ. ಐಸಿರಿಗಿತ್ತೆ. ನೀರೇನು ಮದುವೆ ಆವಡ? ಯೋಚನೆ ಮಲ್ಪು, ಯೋಚನೆ ಮಲ್ತದೆ ಎಂಟಾಯ್ತು ದಾದ ಅಂತ. रंग पा तेरा खेनली मनसड़ा सिंगारी कन घटुअली, मनसड़ा सिंगार कन घटुअली, पातीर कीनली, मनसड़ा सिंगारी कन कटवली, ಬಂಗಾರದ ಬದುಕಲಿ, ಬಂಗಾರದ ಬದುಕಿನ ಬಯಕೊಂದು ಸಂಗಾತಿ ನುಡಿ ಕೊರುವಲಿ, ಬಯಕೊಂದು ಸಂಗಾತಿ ನುಡಿ ಕೊರುವಲಿ, ಬಯಕೊಂದು ಓಯ್ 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 ಅತ್ತಿ. ಗೊತ್ತಾಯ್ತಿ, ಯೋಚನೆ ಮಲ್ಪು. ಈ ರೀತಿ ಬಂದವು ಕನ್ನಡ ಅತ್ತ ನಿಜನ? ಕನ್ನಡ ನಾನು ಬೀದೆ ನಾವು. ಅತ್ತೆ ಹೊರಗೆ ಇನ್ಕಳೆ ಹಬ್ಬ. ಅಂದ. ಅಂದೇ ಒಂದು ಸತ್ಯನೇ. ಸತ್ಯ, ನಮ್ಮ ಸುಳ್ಳು ಪಾತ್ರನ ಕ್ರಮನೇ. ಇತೇರಿ ಏನನು ಮದುವೆ ಆವಡು. ಆವಡನ್ನು ನಿರ್ಧಾರ ಮಲ್ತೆ ಗೊತ್ತಾಯ್ತು. ಆನಂದ ತೂಲ ನಿನ್ನ ಇಂಚಾಪುನು. ಮೆರಿನ ಮದಿಮೆ ಉಂಡ ಬುಡಾಯಿನತ್ತು ಬಂಗಾರ, ಬುಡಾಯಿನಕ್ಕೆ ಸೀರೆ, ಕೈക്ക് ಕಾಜಿ, ಅಯ್ಯೋ ಬಂಗಾರ ಬದುಕಿ ಎನ್ನಾಪುಡು ಅವಿಯೇ ಇರೇನಿ ಯಾನು ಮದಿಮೆ ಅಪ್ಪೆ. ಆಪನ ಅಲ್ಲ ಎಂಚ ಬೋಡು ಪಂಡ ಪಾಪ ತಕಲನ್ನು ಉದ್ದಾರ. ಅತ್ತೆ ಈ ರೀತಿ ಮದಿಮೆ ಅಪ್ಪರು ಅಂತ ಬಂಡರೆ. ಅಂದೆ. ಅಂಡ ನಂಬಿಕೆ ಬರೋಡು ಒಂದು ಅಂಡ ಈರೆಂಕ್ ಭಾಷೆ ಕೊಡೋಡು. ಇವಾಗ ಭಾಷೆ ನಿಕ್ಕಲ. ಹತ್ತು ಭಾಷೆ ಉಂಡು, ಹತ್ತು ಕೈ ಕೈ ಕೈ. ನೀನೇ ಮದ್ಮೆ ಅಪ್ಪೆ. ಅಬ್ಬರತ್ತ. ಆಂಡತ್ತ. ಆವಿಯನ್ನ ಬಲ ಎಡ. ಅಂಬಲ ತಿಕ್ಕಿನ ಬಳಿಪೆ ಸಮಂಜಿ ತಾರೆಡ್ದೊಂಜಿ ನಾಲಾಯಿನ ಬೊಂಡ ತಿಪ್ಪುದು ಪರ್ಪ. ಅಂದ್. ಪರ್ಪುನೆಕ್ ದುಂಬು ಆಯ್ತಾ ಮುದೇಲಿಗೆ ಒಂಜಿ ಚೊಂಬಾಂಡಲ ನೀರು ಮೈಪುಡಿಗೆ. ಹಾ, ದಾಯಿ ಪಂಡ ಅವು ಋಣ ಅಂದ ಲೆಕ್ಕ. ಐಕ್ ನಮ್ಮ ಮುದೇಲಿಗೆ ನಮ್ಮ ನೀರು ಮೈತಾನ ಇತ್ ಎರೋ ಮೈತನ ತಾರದೈತ ಬೊಂಡ ನಮ್ಮ ಪರ್ಪ ಅಂಚ ಅಂದ್ ಎಂಕ್ ನಿನ್ನಾಡ್ದೊಂಜಿ ಉಪಕಾರ ಅವು. ಇತ್ತೆ ಏನಂತ ಉಪಕಾರ? ದಾದ ಉಪಕಾರ? ನಾನಿತ್ತ ನಿನ್ನನ್ನು ಮದ್ಮೇಲೆ ಆಪೆ ಪಂಡಿಜನ. ಅಂದ್ ಮದ್ಮೆ. ತಲೆ ನೋಟಕ್ಕೂ ಬಲ್ಲ ಒಂದೇ ಸಮಯ ಕುಲ್ಲುಲ ಅಂತ ಪಂಡಿ. ನಿನ್ನನ್ನು ಮದುವೆನೇ ಆಪೆ ಶಾಶ್ವತ. ಈಗ ಬಿತ್ತ ನಂಬಿಕೆ ಉಂಡು. ಅತ ಅಪ್ಪಗ ಈ ಎಂಕ್ ಒಂಜಿ ಉಪಕಾರ ಮಲ್ತಂಡ. ಒಂಜಿ ದಾದ 10 ಬಲ್ಲೆ ಯಾನ್ ಉಪಕಾರ. ಈ ಐಸಿರಿ ನೊಟ್ಟುಗೆ ಈ ತಪ್ಪುನು. ಅಂದ್ ಯಾನ್ ಅರಮನೆಟ್ ಈತ್ ಜನ ಬೇಲೆ ದಾಖಲೆ ಇತ್ತುಂಡಲ್ಲ, ಐಸಿರಿಗೆ ನಂಬಿಕೆ ಉಪ್ಪುನು ನಿನ್ನ ಮಾತ್ರ. ಏನಡನೆ? ಓಡೆ ಪೋನಗಲ ನಿನ್ನೊಂಜಿ ಬಿಡ್ದು ಹೋಗುಜ. ಇಜ್ಜಪ್ಪ. ತೋಟಕ್ಕೆ ಪೋನಾಗ, ಭೂತ ತೋಟಕ್ಕೆ ಪೋನಾಗ, ಮಿಯರ ಪೋನಾಗ, ಕಾರ್ಯಕ್ರಮದಲ್ಲಿ ಪೋನಾಗ, ಜಾತ್ರೆಗೆ ಪೋನಾಗ, ದೇವಸ್ಥಾನಕ್ಕೆ ಪೋನಾಗ, ಈತ ಕಡೆಗೆ ಪೋನಾಗಲ ನೀನ ನಾಲ್ ಬಿಡ್ಪುಜ. ಇಜ್ಜಪ್ಪ. ಅತ ಐಕ್ ಬೋಡಾದೆ ಈ ಏನ್ ಒಂಜಿ ಉಪಕಾರ ಮಲ್ಪು. ಒಂಜಿ ವಿಷಯ ಎಂಕ ತೆರಿಪಂಡ ಕೆಬಿ ಕೊರು. ಓ ಕೇಣ್ಣ ಕೆಬಿ. ಇಜ್ಜಪ್ಪ, ಒಂದು ಮೇಲೆ ನಡೆದಾಪುಜಿ ಒಂದು ಮೇಲೆ ವಿಷಯ ಗೊತ್ತಾಂಡೆ ನಾನು ಕೇಳುವೇರು. ಇಜ್ಜಪ್ಪ, ಯಾವ ಆ ಪೋ ಅಪ್ಪಂಡ ಪಡ್ತಿ ನಿಕ್ ಬಂಗಾರ ಇಜ್ಜಿ, ದುಡ್ಡು ಇಜ್ಜಿ, ಗಾಡಿ ಹಿಡ್ಕೊಂಡು ಯೋಗಚ್ಚಿ. ಇಜ್ಜಿಜ್ಜಿ ಮದಿ ಮಾಪಾರದ. ಮಾತಿ ಮಾಪ ಗೊತ್ತಾಂಡ ಬಂಡ ಈ ವರ್ತಿ ಪನು ಇದನ್ನ ಯಾನ್ ಪನು ಇದನ್ನ ಗೊತ್ತಾಗ ಇಂಚ ಯಾನ್ ಪಂಡಿ. ಐಸಿರಿ ಗೊತ್ತಾಪುಜಿಯ ಈ ಪಂಡ್ರೆ ದಾಲ ಮಲ್ ದಾಲಾಪುಜಿ ದಾಲಾಪುಜಿ ಪಂಡಣ್ಣ ಪಂಡಣ್ಣಲ್ಲ ಈ ಪಂಡ ಪಂಡಿ. ಪಂಡೆಂಡ ಮದಿ ಮಾಪಾರತ. ನಿಘಂಟು. ನಿಘಂಟತ. ಆಯ್ನಾತ ಬೇಗ ಎಲ್ಲಿ ಬಲ್ಪದಲ್ಲೇ ಬಂದು. ಈ ಬೇಲೆ ಎಂಕ್ ವಿಷಯ ತರಿಪಾಣ ಆಯ್ತಾ ಮಾದಾನಿ ನಿನ್ನ ಮಾತು ಮದಿ ಮಾಪಾರ ಆವಿ ಎಲ್ಲ ಬಲ್ಪದಲ್ಲೇ. ಐಸಿರಿ ನಂಜಿ ಮದ್ಮೆದ ಪೊರ್ಲು ತುಕ್ಕ.